ಫಸ್ಟ್ ಒಂಜಿ ವ್ಯೂ ತೂಯಾರು. ಹಲೋ ನಮಸ್ಕಾರ ಮಾತರೆಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಯಾನಿ ವೇಣೂರಿಗೆ ಬೈದೆ ಅವೆ. ಸೊ ಇತ್ತೆ ನಾ ಕಸಿನ್ಗೆ ಬಾಲೆ ಆತುಂಡು ತುಂಬ ಬಾಲೆ. ಸೊ ಕಸಿನ್ ಗತ್ತೆ ಎನ್ನ ಕಸಿನ್ಗೆ ಎನ್ನ ಮಾಮನ ಮಗಳಿಗೆ ಸೊ ಬಾಲೆ ತೊಟ್ಟಿಲ್ದ ಕಾರ್ಯಕ್ರಮ ಉಂಡು ಐಕ್ ಪೋಂದುಲ್ಲ. ದೇ ವೇಟಿಂಗ್ ಆ್ಯಕ್ಚುಲಿ ಕಾಲ್ ಬತ್ತಂಡು. ಸೊ ವಿ ಆರ್ ಗೋಯಿಂಗ್ ನೌ. ಸೊ ಲೆಟ್ಸ್ ಸ್ಟಾರ್ಟ್ ಟುಡೇಸ್ ವಿಡಿಯೋ. ಏನು ಹಂಗೆ ಚಂಡಿ ಅವನುಂಡು ಈ ಪನ್ನೋಡತ್ತ ಕರೆಂಟ್ ಪೋಂಡ ಬೇಗ ಬರ್ಪೂಜ ಅಂದತ್ತೆ ಆಂಟಿ. ಬರ್ಪುಂಡು ಇಂಚ ಸೈಡ್ ಗಾಳಿ ಪುರ ಬರ್ತನೆ ಕೆಲವರು ಬರ್ತಾರೆ. ರೆಡ್ ಬ್ಯಾಟ್ರಿ ಪಾರ್ಕ್ ಅಪ್ಪಗ ಜಾಸ್ತಿ ಟೈಮ್ ಬರ್ತದೆ. ಇಡೀ ತಪ್ಪದಿ ಓಡು ತಪ್ಪದು ಆನ್ ಕಂದ ಫ್ಯಾನ್ ಆಫ್ ಮಂತ್ ಬಿಡ್ಲೆ ಕಂದ ಟಯರ್ಡ್ ಆತನೆ ನಮ್ಮ ಮಗಕ್ಕೆ. ವಿ ಆರ್ ಬ್ಯಾಕ್ ಹೋಮ್. ಇಲ್ಲಾಗ ಬತ್ತ ಎಂಕುಲು ಬೇಗ ಬತ್ತ ಏತ ಅಂದ ಎಂಕುಲು 4 ಗಂಟೆಗೆ ಬರ್ತೀನಿ. 4:25 ಆತನ ಟೈಮ್. ಎಂಕುಲು ಬತ್ತದ ಒಂಚೂರು 25 ಮಿನಿಟ್ಸ್ ಆಯ್ನಿ ಮಾತ್ರ. ಇಲ್ಲಾಗ ಅಲ್ಪದಾಲ ಜಾಸ್ತಿ ವೀಡಿಯೋ ಮಲ್ಪರೆ ಪೋಯ್ಜಿ ದಾಯಪಂಡ ಒಂಜಿ ಪಾತೆರೊಂದಿತ್ತೆ ಮಾತೆರಡಲ ಏರಿಯರ್ ತಿಕ್ಕಿರ ಕಡ ಪಾತೆರೊಂದಿತ್ತೆ ಬೊಕ್ಕ ಬಾಲೆಡ ಒಂಚೂರು ಜಾಸ್ತಿನೇ ಟೈಮ್ ಸ್ಪೆಂಡ್ ಮತ್ತೆ ಎನ್ನ ಹಸ್ಬೆಂಡ್ ನಾನು ರೂಮ್ ಉಡೆ ಬಾಲಿನ ಪತ್ತೊಂದು ಕುಲ್ದಿತ್ತೆ. ಯಾರೊಂಜು 2-3 ಸಲ ಬತ್ತು ಏರ್ಮಲ್ದ ಹಾದ ಮಾಡ್ತೊಂದುಲ್ಲು ಬರ್ತೀಯ ರೂಮುಡು ಅಂದು ಯಾನ್ ಬಾಲೆನ ಪತ್ತೊಂದು ಎನ್ನ ತೆಗೆ ಕುಲೋ ಒಂದು ಎಲ್ಲಿ ಪಿಟ್ಟಿ ಜೋಕುಲೇನು ತೋರೆ ಹೆಂಗೆ ಮಸ್ತ್ ಖುಷಿ ಆಪುಂಡು. ಬಿಕಾಸ್ ಐ ಲವ್ ಕಿಡ್ಸ್. ಹೆಂಗೆ ಜೋಕುಲ್ ಪಂಡ ಇಷ್ಟ. ತನಿಷಿಗ್ಲ ಗೊತ್ತುಂಡ ತಬಾಲೆ ಬೊಕ್ಕ ತನಿಷನ್ ಮರತದೆ ಬಿಡ್ಪೆ ಆ ನೀರನ್ನಂಡಲ್ಲ ಜೋಕುಲು ಎಂತುಂಡು ಅಕಲ್ನ ಪಿರವಳ್ದೆ ತನಿಷ್ನ ನೆನಪೇ ಇಜ್ಜೆಂಕ್ ದಾದ ಆಯ್ ಬೋರ್ ಅವನುಂಡು ದಾಯ್ ಗೊತ್ತುಂಟೆ. ಇಂಟರ್ನೆಟ್ ಸಿಗ್ತಾ ಇಲ್ಲ, ಅದಕ್ಕೆ ನಮ್ಮ ಹುಡುಗನಿಗೆ ಸಿಕ್ಕಾಪಟ್ಟೆ ಬೋರ್ ಆಗ್ತಾ ಇದೆ. ಅತ್ತೆ ಬಾಲೆ ಅತ್ತೆ ಗೊಬ್ಬರ ಐತೆ ಲೆಪ್ಪರೆ ಸ್ಕೀಮು ಎಂಚಿನ ಗೊಬ್ಬನು ಈ ಜೋಕುಲೆಗೆ ಏಪತ್ತುಂಡಲ್ಲ ಎನರ್ಜಿ ಹೈ ಲೆವೆಲ್ ಡುಪ್ಪುಂಡು ನಮಕ ಸ್ಪೈಡರ್ ಯಾನ್ಲ ಇರ್ಲ ಕೆರೋಲಿಗೆ ಬಾಲೆ ಯಾನು ಬೊಕ್ಕ ಈರ್ ಕೆರೋಲಿಗೆ ಡ್ಯಾಡೆಲ್ಲ ಮಮ್ಮಿಲ ಕೆರೋರೆ ಹೆಚ್ಚಿಗೆ. ಹೌದಾ ದಾದನ ಪನ್ಪೇರಿಂಗ್ ಕಾತ್ ಕರೆಕ್ಟ್ ಅದು ಗೊತ್ತಿಜಿ ಯಾಲ ಇರ್ಲ ಕೆರೋಲಿಗೆ. ಬಟ್ ಮಳೆ ಜುಪ್ಪಡ್ ಸ್ಪೈಡರ್ ಡೇಂಜರ್ ಬೊಕ್ಕ ಅಲ್ಪ ಅಲ್ಲ ಫುಡ್ ಪೂರ ಬೂರ್ಣ ತುಕ ಬೊಕ್ಕ ಮಮ್ಮಿಲ ಪನ್ಕಾವೆ ಫೂಮನ್ ಪ್ಲೇ ಸ್ಪೈಡರ್ ದಾಲ ಮನ್ಪುಜಿ ಈತೆ ಎಲ್ಲಿಯ ಸ್ಪೈಡರ್ ಉಂಡು. ಓ ನಿಕಲೆತ್ತು ಅಲ್ಪ ತುಲೆ ಓಲ್ ಬಾಲೆ ಅಲ್ಪ ಪೋತ್ ತುಚ್ಪಾವು ವೇರ್ ಇಟ್ ಇಸ್ ಉಂತು ಬೊರ್ಚಿ ಅನ್ ಮುಲ್ಪಾಡ್ದೆ ಪಾಯಿಂಟ್ ಔಟ್ ಮಲ್ತು ತುಚ್ಪಾವೆ. ಇಟ್ ಇಸ್ ಸಮ್ವೇರ್ ಹಿಯರ್. ಓಲು ಓ ಅಲ್ಪ ಪೋಂಡ ಅಂಚಂಡ ತೋಜು ಜವ್ ಪೋಂದುಂಡು ವೈಟ್ ಗೋಡೆಡ್ ಪೋ ತೋಜು ದುಪ್ಪು ಅಕ್ಕಲೆಗೆ ಮೋಸ್ಟ್ಲಿ ಮಲ್ಲೆ ಜಿಬುಡು ವಾಟ್ ಇಸ್ ದೇರ್ ಇನ್ ದಟ್ ಅಂಚ ಯಾನ್ ಕಲೆ ತೋಜೊಂದೇ ಇಜ್ಜೆನಾ ಸರಿಯಾದ ಅಂಚ ಅಲ್ಪದಾಲ ಜಾಸ್ತಿ ಯಾನ್ ವೀಡಿಯೋ ಮಲ್ಪರೆ ಪೋಯ್ಜಿ ಬೊಕ್ಕ ಎಂಕುಲ್ ಪಿದಡೊಂದು ಬತ್ತ ಸೀದಾ ಫಂಕ್ಷನ್ ಪೂರ ಅಂಡತ್ತೆ. ಎಂಕುಲ್ ಪೋನಾಗ ಆಲ್ಮೋಸ್ಟ್ ಆದಿತ್ತನ್ ಬಾಲೆ ತೊಟ್ಟಿಲಕ್ಕೆ ಪಾಡುನ ಪೂರ ಕಾರ್ಯಕ್ರಮ ಆದಿತ್ತು. ನಿಜ ನಾವು ಪೂರ ಶೂಟ್ ಮಲ್ತು ನಿಕಲ್ ನೋಟು ಶೇರ್ ಮಲ್ತಿದ್ವಿ. ಪೋನಾಗ ಒಂಚೂರು ದಾದಾಂಡು ಲೇಟ್ ಆಂಡುಗು ದಾದಾನ ಪನ್ಪೆ ತುಳುಗೋಡು ಐ ನೋ ವೆಯ್ಟ್ ತರೆಸುಂಡು ಈಕೆ ನಾನು ಈ ವರ್ಡ್ ಎಂಕುಲ್ ಒಂಚೂರು ಪೋನಾಗ ತರೆಸುಂಡು ಕರೆಕ್ಟಾ ತುಲೆ ಆಯ್ ಗೊತ್ತುಂಡು
ತಡೆಸುಂಡಿಗೆ ಅಂದು ಕರೆಕ್ಟ್ ಅವೇ ರಾಂಗ್ ಆದಿತ್ತನ ಪಲ್ಲೆ ಅವ್ರು ಅಡ್ಡಲ ರಾಂಗ್ ಆದಿತ್ತನ ಹಿಂಗೆ ಪಲ್ಲೆ ತನೇಶಕ್ಕೆ ಗೊತ್ತು ಪುದಾಯ ಪಂಡ ಏನಾಡ್ತು ಶೋಕ ಆಯಪಂಡ ತುಳುಟ್ಟೆ ಪಾತಿರ್ನು ಶಾಲೆ ಎಲ್ಲ ತುಳು ನೇತ ಬಲೆ ಗೊತ್ತಿದ್ದೆ ಓ ಮ್ಯಾಮ್ ಪಂತಾರೆ ಇಂಗ್ಲಿಷ್ ಪಾತಿರ್ರೆ ಬಟ್ ನಮ್ಮ ಜೋಕುಲು ಏತು ವಾಶ್ರೂಮ್ ದೋಲೆ ಪೋನಾಗ ಫ್ರೆಂಡ್ಸ್ ಇದಕ್ಕೆ ತುಳು ಶೋಕ ಪುಣತ ತುಳುಟ್ಟು ಪಾತಿರ್ರೆ ಕೇರಳ ನಮ್ಮ ಕ್ಲಾಸ್ ದಕ್ಕಲ್ ಬತ್ತುಂಡ ಎದುರುಡು ಇಂಗ್ಲಿಷ್ ಶಿಫ್ಟ್ ಪಂಡ ಇತ್ತೆ ಪಂಡ ಎಂಕುಲೆ ವಾಶ್ರೂಮ್ ಉಡುಪುನಾಗ ಏರಡ ಪಾತಿರ್ನು ಪನ್ನಿ ತುಳುಟು ಫ್ರೆಂಡ್ಸ್ ಓಕೆ ಕೇರಳ ಕ್ಲಾಸ್ ದಕ್ಕಲ್ ಇತ್ತುಂಡ ನಮ್ಮ ಕ್ಲಾಸ್ ದಕ್ಕಲ್ ಕೆಲವೇ ರೂಲ್ಸ್ ಫಾಲೋ ಮಾಡ್ಪುನ ಕುಳುವಿದೆ ನಮ್ಮ ಚೂರು ರೂಲ್ಸ್ ತಪ್ಪ ಬ್ರೇಕ್ ಮನ್ಪುನತ ಅಂಚ ಕ್ಲಾಸ್ ದಕ್ಕಲ್ ಉಪ್ಪುನಾಗ ಚೇಂಜ್ ಇಂಗ್ಲಿಷ್ ತುಲೆಗೆ ಇಂಚಿನ ಪೂರ ಉಂಡಪ್ಪ ಇಂಚ ವೀಡಿಯೋ ಪಾತಿರ್ನಾಗ ನಾವು ಒಂಚೊಂಚೆ ಪಿದ್ದಾಯಿ ಬರ್ಪುಣು ಲಾಸ್ಟ್ ಟೈಮ್ ಪಂಡೆ ಯಾನ್ ಬುಲ್ತುದಿರೇನು ಮಂಗೆ ಮನ್ಪೇಂದು ಈ ಸಲ ಒಂದು ರೂಲ್ ಬ್ರೇಕ್ ಮಲ್ಪುನ ಪೂರ ಪನೊಂದುಲ್ಲೆ ಇದು ಪೂರ ಉಂಡು ಸ್ಕೆಚ್ ನೀ ಸಂಡೆ ಆ್ಯಕ್ಚುಲಿ ಮೇರೆ ಗ್ರಾಸರಿ ಕನ್ನರೆ ಪೋಯಿ ಏನು ಪಂಡೇರು ಬಟ್ ಆ್ಯಕ್ಚುಲಿ ಟಯರ್ಡ್ ಅವನು ಗ್ರಾಸರಿ ಕನ್ನರೆ ಪೋಯ್ರೆ ತೂಲಗ ಮೊಕ್ಕರ್ ಮಲ್ಪ ಕೂಲಿ ಹಾಕುವೆ ಒಂಚಿ ನಿನ್ನ ಕೂಲಿ ಪೂರ ತಾಲಿ ಬೊಕ ಜೋರ್ ಕೋಪ ಬತ್ತನ ಪನರೆ ಸಾಧ್ಯಜಿ ಅನ್ ಹಾಕರೆಲ್ಲ ಹಾಕುವೆ ದಟ್ಸ್ ಓಕೆ ಅಂಚ ಶಾಪಿಂಗ್ ಗ್ರಾಸರಿ ಕನ್ನರೆ ಪೋಯಿ ಪಂಡೆರು ಬ್ಯಾಟ್ ಯಾಂದಾದ ಪಂಡೆ ಆ ಟಯರ್ಡ್ ಅವನು ಒಂಚೂರು ಬೊಕ್ಕ ಪೋಯಿ ಏನು ಪಂಡೆ ಆಕ್ಚುಲಿ ಮಸ್ತ್ ಬೋರ್ ಆಪುನ ವಿಷಯ ಪಂಡ ಪೋದಿ ಗ್ರಾಸರಿ ಶಾಪಿಂಗ್ ಮಲ್ತೊಂದು ಬರರೆ ಮಸ್ತ್ ಬೋರ್ ಆಪುಂಡು ಆರ್ 1 ತಾರೀಕು ಆನಾಗನೆ ಪನ್ಪೇರೆ ವೇಟ್ ಆರ್ 1 ತಾರೀಕು ಬನ್ನಾಗನೆ ಆಕ್ಚುಲಿ ಏಪಲ ಪನೊಂದು ಪೇರು ಗ್ರಾಸರಿ ಕನಕ ಗ್ರಾಸರಿ ಒಂಜಿ ಕನತು ಬುಡ್ಕ ಬಲ అని ഞാൻ ഇനി ബൊർച്ചി എല്ലെ പോയി ಅಂದು ಯಾನು ಒಂಜಿ 10 days ನೂಕುದು ಉಡ್ಪೆ 9th 10th ಆನಾಗ ಬೊಕ್ಕ ಪೋಪುನು ಒಯ್ಚೀಜಿ ಪೂರ ಕಲೆ ಅವನು ಇತ್ತೆ ಪೋಡೆ ಆಪುನ್ ಬೇತೆದಲ್ಲ ಸಾದಿ ಜನ್ ಪೋಪುನ ಆತುಲ ಉದಾಸಿನ ಎಂಕ್ ಗ್ರಾಸರಿ ದಡೆ ಪೋಪುನ್ಗೆ ಅಲ್ಪ ಶಾಪಿಂಗ್ ಮಲ್ಪುನ್ಗೆ ಅವೇನ್ ಕನಪುನ್ಗೆ ಪಿರ ಇಲ್ಲ ಜಿಂಜಾವನುಗೆ ದಟ್ ಇಸ್ ಸೋ ಬೋರಿಂಗ್ ಆಕ್ಚುಲಿ ಈರೆಗ್ ಬೋರ್ ಆಪುಜಿದ ವಿಡಿಯೋ ಮಲ್ಪೆಂದ ಗ್ರಾಸರಿ ದೋಲೆ ಏತ್ಸಲ ವಿಡಿಯೋ ಇದೆ ಅನ್ನ ಅಂಚೆ ಏಪಲ ದೆಪ್ಪೆ ನಾನು ತಿಂಗೋಲ್ ಪೋಪೆ ಜಸ್ಟ್ ಮೇಲಿಡು ಇಂಚ ಸಾಮಾನು ಕನತ ಕೆಲವರು ಅವಲ ಇಜ್ಜಿ ಯಾನ್ ಪೋದು ಬತ್ತೆ ಅಂದು ಜಸ್ಟ್ ನಿಕಲೆಗೆ ಒಂಜಿ ಅಪ್ಡೇಟ್ ಕೊರ್ಪೆ ಅಂದಾಲ ಅಲ್ಪ ಪೋದ್ದಾಲ ವಿಡಿಯೋ ಮಲ್ಪರೆ ಇಜ್ಜಿ ಅಂದು ಪನ್ಪೇರ ಅವಳು ಡಿ ಮಾರ್ಟ್ಗೆ ಐಕು ನೇಕು ಪೂರ ಪೋಂಡ ಬಟ್ ಚೂರು ಮೆಲ್ಲ ಮಂತದ ತುಚ್ಪಾವೆ ಬಾಕಿದಕ್ಕುಲ್ ಕೆಲವೇರು ಪೂರ ಸೀರಿಯಸ್ ಅದು ಏತೊಂಜಿ ಐತಾನೆ ಫುಲ್ ಡಿ ಮಾರ್ಟ್ದಾನೆ ಶಾಪಿಂಗ್ ವಿಡಿಯೋ ಪೂರ ಪಾಡ್ದು ಪೇರು ಅರೆ ಮುಕುಲೆಂಚ ಮರೆಯ ವಿಡಿಯೋ ದಿಪ್ಪೇರಂದು ಯಾನೇನು ಯಾನಂಚ ದಾಲ ಇಜ್ಜಿ ಯಾನಂಚ ಪರ್ಮಿಷನ್ ಕೇಂಡಲ್ ಹಾಕುಲ್ ಕೊರ್ಪುಜೇರಿ ಪರ್ಮಿಷನ್ ಕೇಂಡ ಹಾಕಲಿಗೆ ನನ್ನೆಲ್ಲ ಗೊತ್ತಾಪುಣು ಆಗ ಬೊರ್ಚಿ ಅನ್ ಪನ್ಪೇರಿ ಹೆಂಗೆ ಒಂಚೂರು ಚೀಟ್ ಮನ್ಪರನೇ ಗೊತ್ತಾಪುಜಿ ಆಂಡಲ್ ಒಂಚೂರು ನಿಕಲೆಗೋಸ್ಕರ ಒಂಚೂರು ಕೆಲವರದ್ದು ಪಾಡಿತ್ತೆ ಅವೇ ರೂಲ್ಸ್ ಬ್ರೇಕ್ ಮಂತೀನಿ ವಾಶ್ರೂಮ್ ಪೋನಾಗ ನಮ್ಮ ಕುಡ್ಲಾಕ್ ಪೋಪುನು ವಾಶ್ರೂಮ್ ಉಡ್ತಿದಾಯ್ ಬತ್ತಿನೇ ನಮ್ಮ ಫಾರಿನ್ ಬರ್ತದು ಪುನಃ ಅಮೇರಿಕಾಗೆ ಬರ್ಪುನು ವಾಶ್ರೂಮ್ದಲ್ಲೇ ಕುಡ್ಲ ನಮ್ಮ ಇಂಡಿಯಾಡುಲ್ಲ ಕುಡ್ಲಾಡುಲ್ಲ ಪಕ್ಕ ವಾಶ್ರೂಮ್ ಉಡ್ತಿದಾಯ್ ಬತ್ತಿಕೊಳ್ಳೆ ನಮ್ಮ ಅಮೇರಿಕಾಡುಲ್ಲ ಪಕ್ಕ ಇಂಗ್ಲೀಷ್ ಪಾತೇರ್ಗ ವಾಶ್ರೂಮ್ ಪೋಯ್ ಬೊಕ್ಕ ನಾವು ನಮ್ಮ ಊರು ಕುಡ್ಲ ನಮ್ಮ ತುಳುಟು ಪಾತೇರ್ಗ ಅಂದತ ಭಾರಿ ಹುಷಾರಲ್ಲ ಎಂಕಲ್ಲ ಕಾರಡು ತೊಟ್ಟಿಡು ಎನ್ನ ಬಚ್ಚನೆ ಉಂಡು ಬೊಕ್ಕ ಎನ್ನ ಲಿಪ್ಸ್ಟಿಕ್ ಉಂಡು ಬಚ್ಚನೆ ಪಂಡರಿ ಭಾರಿ ಮಲ್ಲ ಬಚ್ಚನೆಲ್ಲ ಎನ್ನ ಒಂಜಿ ಲಿಪ್ಸ್ಟಿಕ್ ದ ನೆಸೆಸಿಟಿ ಇಜ್ಜಿ ದಾಯ ಪಂಡ ಎನ್ನ ಲಿಪ್ಸ್ಟಿಕ್ ಪೋಪುಜಿ ಅವು ಪೋಪುನ ಲಿಪ್ಸ್ಟಿಕ್ ಆಂಡಲ ನಾರ್ಮಲ್ ಪಂಡ ಇಂಚ ಮ್ಯಾಟ್ ಲಿಪ್ಸ್ಟಿಕ್ ಆಯ್ಜಿಂಡಲ್ಲ ನಾರ್ಮಲ್ ಲಿಪ್ಸ್ಟಿಕ್ ಆಂಡಲ ಅವು ಪೋಪುಜಿ ದಾಯ ಪಂಡ ಏನಾತು ಮೇಂಟೈನ್ ಮಾಡ್ವೆ ಬಟ್ ಸ್ಟಿಲ್ ಬೈ ಚಾನ್ಸ್ ಮೀನು ಎಂಕುಲ್ ಪಿದಾಡ್ನ ಲೇಟ್ ಆಂಡ ಮೀನು ಲಿಪ್ಸ್ಟಿಕ್ ಬೋರ್ಡ್ ಆಪುಣ ಐ ಲವ್ ಲಿಪ್ಸ್ಟಿಕ್ ಒಂಜಿ ಬೋಡೆ ಅಂಚ ಪತ್ತೊಂದಿತ್ತೆ ಬರ್ಚನೆ ಎಮರ್ಜೆನ್ಸಿ ತಾರೆ ಬರ್ಚುಜಿ ಏಪಲ ಪೋಯಿನೋಲಿ ಅಂತ ತಾರೆ ಬರ್ಚುಜಿ ಬಟ್ ಸ್ಟಿಲ್ ಒಂಜಿ ಕ್ಯಾರಿ ಮಲ್ತೊಂದು ಪೋಪುನು ಅಂಚ ಅವು ಪೂರ ಉಂಡು ಬೊಕ್ಕ ಒಂಜಿ ಚಿಪ್ಸ್ ಕಡ್ಡಿ ಚಿಪ್ಸ್ ಡ್ರೆಸ್ಲ ಪತ್ತೊಂದಿತ್ತೆ ಎಮರ್ಜೆನ್ಸಿ ಎಂಕಲ ತನೇಶಿಗ್ಲ ಪತ್ತೊಂದಿತ್ತೆ ಅನ್ನೋದಾಗಿ ಗೊತ್ತುಂಡೆ ಬೊಕ್ಕ ಆ ಡ್ರೆಸ್ಸನ್ನು ಇಡೀ ದಿನ ಏರ್ ತುಂಬೇರು ಬೊಕ್ಕ ಬನ್ನಾಗ ಒಂಜಿ ಡ್ರೆಸ್ ಚೇಂಜ್ ಮಲ್ತು ಬರ್ಕ ಕಂಫರ್ಟಬಲ್ ಆದ ಕಾರಡ್ ಕುಲೊಂದು ಬರ್ಕ ಅಂದೇನೇನಿ ಬಟ್
ಪೊಕ್ಕಡೆ ಆ್ಯಂಡ್ ಸೇಮ್ ಡ್ರೆಸ್ ಇಡ್ಬೋದು ಅವೇ ಸಲ್ವಾರ್ ಉಡುಪಿರ ಬತ್ತೆ ಆ್ಯಂಡ್ ಡ್ರೆಸ್ ಚೇಂಜ್ ಮಲ್ಪರೆದಾಲ ಪೋಯ್ಜಿ ಅಲ್ಪ ಅಂಚ ಪೊಕ್ಕಡೆ ಪೂರ ತೊಟ್ಟೆಲೇನು ಪೂರ ಜಿಂಜ ಅಂತ ಪೋತೀನಿ ಮಾರೆ ಓಲ ಯೂಸ್ ಆತುಜಿ ಪೊಕ್ಕಡೆ ಒಂಚಿ ಜಸ್ಟ್ ಕ್ಯಾರಿ ಮಲ್ಪುನ ಆತೆ ಯಾರು ಉಳ ಪತ್ತೊನೇರೆಲ್ಲ ಪನ್ಪೂಜಿ ಇಂಬೆಗೆ ಆ್ಯಕ್ಚುಲಿ ಬೋರ್ ಅವನುಂಡು ಪಾತೆರೆ ಪೂರ ಬಟ್ ಆಂಡಲ ಪಾತಿರೊಂದುಲ್ಲೆ ಹೆಂಗೆ ಗೊತ್ತಾಪುಂಡು ಈ ಆ್ಯಕ್ಚುಲಿ ಎನ್ನ ಮೂನೆ ಪೂರ ಆಯ್ಲಿ ಆತನ ಮುಲ್ಪ 4 8 ಅಲ್ಪ ಪೂರ ಫಂಡ್ ಎಣ್ಣೆ ವಾಡು ഞാൻ എണ്ണೆ പാടുവേ അത് ഇത്ത മോനെಗೆ ಎಣ್ಣೆ ಪಾಡ್ತೀನಿ ನಾನು ಇತ್ತೆ ಆಡು ರಾತ್ರಿದ ಓಕೆ ಎನಿವೇಸ್ ಎಂಕಲ್ನ ಸಂಡೇ ಇನಿ ಇಂಚ ಇತ್ತಂಡು ಬ್ಯಾಕ್ ಟು ಬ್ಯಾಕ್ ಕಂಟಿನ್ಯೂಸ್ ಬ್ಲಾಗ್ಸ್ ಪಾಡೊಂದೇ ಉಳ್ಳೆ ದಲ್ಲ ಆತ ಎಡ್ಡೆ ವ್ಯೂಸ್ ಆಯ್ಜಿಂಡಲ್ಲ ಆ್ಯಂಡ್ ಪಾಡೊಂದೇ ಉಳ್ಳೆ ಮಲ್ಲ ಇಟ್ಸ್ ಮೈ ಪ್ಯಾಷನ್ ಐ ಜಸ್ಟ್ ಲವ್ ಡೂಯಿಂಗ್ ಇಟ್ ಅಂಚಾದ ನಿಕಲೆಗ್ ಬ್ಯಾಕ್ ಟು ಬ್ಯಾಕ್ ವ್ಲಾಗ್ಸ್ ತಿಕ್ಕೊಂದುಂಡು ಇಷ್ಟ ಆಪುನಕುಲ್ ತೂಪರು ಇಷ್ಟ ಒಂದಿನಕುಲ್ ತೂಪು ಜರು ದ್ಯಾಟ್ ಆಲ್ ಡಿಪೆಂಡ್ಸ್ ಆನ್ ಯು ಸೊ ದ್ಯಾಟ್ಸ್ ಆಲ್ ಫಾರ್ ಟುಡೇ ಪಿರತಿಕ್ಕು ಆಯ್ನಾತ ಬೇಗ ಬಕ್ಕೊಂಜಿ ಪೊಸತಾಯ್ನ ವಿಡಿಯೋಡು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ and Sunday maltidina video Sunday ne barondundu. Hope you all liked it. Bye. Lots of love. Bye.